ಹಾಯ್ ಫ್ರೆಂಡ್ಸ್, ನಮಸ್ತೆ. ಇನ್ನು ನಮ್ಮ ಬಂಗುಡೆ ಮೀನು ಎಂಚ ಮಲ್ಪು ಬಂದು ತೂಕ ಒಂಜಿ ಐನು ಮೀನುಂಡು, ಫ್ರೆಶ್ ಮೀನುಂಡು. ನೆತ್ತ ಒಂಜಿ ಕಜಕ್ ಮಲ್ಪುಗ ಸಾರು ಮಲ್ಪುಗ ಒಂಜಿ ಇತ್ತೆ ನಮ್ಮ ಮೀನು ತುಣ್ಣು ಮಲ್ಪಗ ಏನಿತ್ತೆ ಕತ್ತಿರಿಡು ತುಣ್ಣು ಮಲ್ಪೆ ಅಂಡ ಕತ್ತಿಡ್ಲ ತುಣ್ಣು ಮಲ್ಪೇರು ಮುಟ್ಟ ಹತ್ತಿರಿ ಪುರ ತಿರ್ತುಕುಲ್ದು ಉಂದು ಏನಿತ್ತೆ ಕತ್ತಿರಿಡು ಮಲ್ಪೆ ಉಂಟೊಂದು. ಬೀಲ ಕಟ್ ಮಲ್ಪೋಡು, ಮೂಲು ರೆಕ್ಕೆ ಉಂಡು ಇಂದೇನು ಕಟ್ ಮಲ್ಪೋಡು ಅಡ್ಡು ಮೇಯ್ಟ್ಲ. ಮಕ್ಕ ಮೂಲೊಂಜಿ ಮುಳ್ಳುಂಡು ಉದ್ದದ ಅವೇನು ಕಟ್ ಮಲ್ಪೋಡು. ಮಕ್ಕ ಉಲಾಯಿ ಕರ್ಲುಂಡು ನೆಟ್ಟಿ ಬಂಜಿದ ಒಲಾಯಿ ಪುರ ಅವೇನು ದೆಪ್ಪೋಡು ಬಂಜಿದ್ದು ಪುರ. ಒಂದು ತೆತ್ತಿಂಡು నేను ಪೂರ ಕ್ಲೀನ್ ಮಲ್ತದ್ದು ದೀವೋಡು ದೆಕ್ಕು ದೀವೋಡು. ಬೀಲ ಕಟ್ ಮಾಡ್ಪೋಡು. ಒಂಜಿ ಇದುಂಡು ರೆಕ್ಕೆ ದೆಪ್ಪೋಡು ಹುರು. ಪಿರಾಡ್ ಒಂಜಿ ಮುಳ್ಳುಂಡು ಅವೇನು ಬೆರಿ ಮುಳ್ಳು ಬಂದು ಪೆರೇಕು ಅವೇನು ಕಟ್ ಮಲ್ಪೋಡು. ಮಕ್ಕ ಬಂಜಿದೊಲಾಯಿ ಫುಲ್ ಕ್ಲೀನ್ ಮಲ್ಪೋಡು. ತೆತ್ತಿ ಇಪ್ಪುಂಡು ಇಟ್ಟು ತೆತ್ತಿನ ದೀವೋಡು ನಮ್ಮ ಕಜ್ಪು ಪಾಡೋಡು. ಮತ್ತು ಒಲಾಯಿ ಕಪ್ಪು ಉಪ್ಪುಂಡು నేను ಪೂರ ಕ್ಲೀನ್ ಮಲ್ಪೋಡು. ಇತ್ತೆ ಮೀನು ಮಲ್ತಾಂಡು నేను ಲಾಯ್ಕ್ ನೀರು ಪಾಡ್ದು ದೆಕ್ಕಗ ಕ್ಲೀನ್ ಮಲ್ಪಗ. ನೀನು ಇತ್ತೆ ಮೀನನ್ನು ಕ್ಲೀನ್ ಮಲ್ಪಗ ಲಾಯ್ಕಾಡು. ಇತ್ತೆ ಮೀನು ಕ್ಲೀನ್ ಆಡು ಒಂದು ಜಿಂಜ ಮಲ್ಲ ಸೈಜ್ ಮೀನು ಹತ್ತು, ಸಾಧಾರಣ ಮೀಡಿಯಂ ಸೈಜ್ ಎಲ್ಲಿ ಎಲ್ಲ ಹತ್ತು ಬಜ್ಜಿ. నేను ಒಂಜಿ ಮೂಜಿ ತುಂಡು ಮಲ್ತು ದಿಕ್ಕ ಮೂಜಿ ಕಟ್ಟಾಂಡು ತುಂಡಾಂಡು. ಇತ್ತೆ ಈ ಮೀನಿಗೆ ಸಿರ್ಕ ಒಂತೆ ಒಂಜಿ 2 ಚಮಚದ ಸಿರ್ಕ ಪಾಡ್ಗ, ಒಂತೆ ಉಪ್ಪು ಪಾಡೋಡು, ಒಂಜಿ ಈತು ಉಪ್ಪು ಪಾಡೋಡು, ಮಂಜಲ್ ಪಾಡ್ದು ಮೊರೆತ್ತು ದೀವೋಡು. ಒಂಜಿ ಅರ್ಧ ಗಂಟೆ ಒಂದೇನು ಮೊರೆತ್ತು ದೀವೋಡು. ಕಜಿಪ್ ಬಾರಿ ಪುಲ್ಪನೆ ಹಾಪುಣು ಬಕ್ಕ ದೆಕ್ಕೋಡದು. ನೀನು ಇತ್ತ ನಮ್ಮ ಗ್ಯಾಸ್ ಪತ್ತಾಗ ಬನಲದಿಕ್ಕ ಅಂಚೆನೆ ಎಣ್ಣೆ ಪಾಡ್ಗ. ಇತ್ತೆ ಎಣ್ಣೆ ಬೆಚ್ಚಾಂಡು ಒಂಜಿ 1/4 ಚಮಚದ ಮೆತ್ತೆ ಪಾಡ್ಗ, ಒಂಜಿ 1/4 ಎಡೆ ಮುಂಚಿ, 2 ಚಮಚದ ಕೊತ್ತಂಬರಿ ಪಾಡ್ಗ, ಒಂಜಿ ಚಮಚ ಜೀರಿಗೆ ಇದು ಸರಿ ಪೊತ್ಪೊಡು. ಅಂಚೆನೆ ಮುಂಚಿ ಪಾಡ್ಗ ಇತ್ತೆ ಒಂಜಿ 4 ಉದ್ದ ಮುಂಚಿ, ಒಂಜಿ 10 ಕುದ್ದೆ ಮುಂಚಿ. ಒಂಜಿ ಅರ್ಧ ನೀರುಳ್ಳಿ ಪಾಡ್ಗ. ಇತ್ತೆ ಸಾಮಾನು ಬೆಚ್ಚಾಂಡು ಯಾವ ಬಂದ್ ಮಲ್ಪ ಗ್ಯಾಸ್ ಇತ್ತೆ. ಇತ್ತೆ ಮಿಕ್ಸಿಡ್ ನಮ್ಮ ಸಾಮಾನು ಪೊತ್ತುದಿನ ಪಾಡ್ಗ. ಅಂಚೆನೆ ಒಂಜಿ 5 ಅರಿ ಬೆಳ್ಳುಳ್ಳಿ, ಬೊಕ್ಕ ಪುಲಿ ಒಂಜಿ ಈತು, ಅಂಚೆನೆ ಒಂಜಿ ಅರ್ಧ ಕಡಿತ ತಾರಾಯಿ, ಒಂಜಿ 1/4 ಚಮಚ ಮಂಜಲ್, ಕೊಂತ ನೀರು ಪಾಡ್ದು ಗ್ರೈಂಡ್ ಮಲ್ಪೋಡು. ಮತ್ತೆ ಅರೆಪ್ ಸಣ್ಣಾಡು ಯಾವ ಇತ್ತೆ ನಮ್ಮ ಒಂಜಿ ಟೊಮೆಟೊ, ಅರ್ಧ ನೀರುಳ್ಳಿ, ಒಂಜಿ 2-3 ಕಾಯಿ ಮುಂಚಿ, ಅಂಚೆನೆ ಒಂದು ತುಂಡು ಶುಂಠಿ ನೀನು ತುಂಡು ಮಲ್ತದ್ದು ಅರೆಪ ಕೊದಿನಾಗ ಪಾಡ್ಯಾರೆ ಒಂದು. ಇತ್ತೆ ನಮ್ಮ ಗ್ಯಾಸ್ ಪತ್ತಾಗ ಒಂಜಿ ಬಿಸಲದೀಕ
ಕಾರೇಪುನ ಪಾಡ್ಗ ಅಂತ ನೀರು ಪಾಡ್ಗ ಮಿಕ್ಸಿಡ್ ಆಮೇಲೆ ನೀರು ಪಾಡ್ಗ ದಪ್ಪ ಉಂಡು ಅದಾ ತೆಲ್ಪ ಉಂಡು ಎತ್ತೆ ಅದಾಂಡು ಮತ್ತು ಕಲ್ಲುಪ್ಪು ಪಾಡ್ಗ ಅಂಚೆನೆ ನೀರುಳ್ಳಿ ಅರ್ಧ ನೀರುಳ್ಳಿ ಕಾಯಮುಂಚಿ ಶುಂಠಿ ಟೊಮೆಟೊ ಒಂಜಿ ಟೊಮೆಟೊ ಒಂದು ಒಟ್ಟಿಗೆ ಕೊದ್ದಿ ಆಡೊಂದು ಸರಿ ಕೊದ್ದಿಯೋಡು ಇತ್ತೆ ಮೀನ್ದ ಕಚ್ಚು ಕೊದಿಯೋ ಒಂದುಂಡು ಸರಿ ಕೊದಿಯೋಡು ಕೊದಿದಾಯ ಬಕ್ಕ ನಮ್ಮ ಮೀನು ಪಾಡ್ಗ ಇತ್ತೆ ಈ ಮೀನನ್ನು ಕ್ಲೀನ್ ಮಾಡ್ಕೊಡು ಸಿರ್ಕ ಉಪ್ಪು ಪಾರ್ದಿತ್ತನತ್ತೆ ಅವೇನು ಕ್ಲೀನ್ ಮಾಡ್ಕೊಡು ಸುರುಟಿತ್ತೆ ಇತ್ತೆ ಕೊದ್ದಿಣ್ಣು ಸರಿ ಅಂಜಿ ಮೀನು ಪಾಡ್ಗ ನಮ್ಮ ಅಂಜಿ ಮೀನು ಪಾಡ್ಗ ಹೊರ ಕೈಲಿ ಪಾಡ್ಗ ಗ್ಯಾಸ್ ಕ್ಲೋದಿಕ. ಹಲೋ ಫ್ರೆಂಡ್ಸ್, ಮೀನ್ದ ರೆಸಿಪಿ ರೆಡಿ ಆಂಡು ಲೈಕ್ ಮನ್ಪಲೆ, ಕಮೆಂಟ್ ಮನ್ಪಲೆ, ಶೇರ್ ಮನ್ಪಲೆ. ಬಾಯ್. ಬಂಗುಡೆ ರೇಸಲ ಉರ್ಪೆಲಾಗಿತ್ತ ನುಪ್ಪುಲ ಬಾರಿ ಲೈಕ್ ಹಾಕೊಂಡು ಟೇಸ್ಟ್ ಉಂಡು ಬಾರಿ. ನಿಕುಲ್ಲ ಟ್ರೈ ಮಲ್ಪಲೆ నేను